ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಮೂಲು ಕುಂಬಳದ ಚೋಲಿ ಆಯ್ತಾ ಸುಕ್ಕ ಮಲ್ತೊಂದುಲ್ಲೆ ಅವು ಎಂಚ ಮಲ್ಪುನೊಂದು ತೂಕ ನಮ್ಮ ಇತ್ತೆ ಮರಿಯೆಲ್ಲ ಸ್ಟಾರ್ಟ್ ಆತನು ತುಲೆ ಎಕ್ಲನೆಟೆ ಬರ್ತಾ ಬರೋಂದೇ ಉಂಡು ಮಸ್ತ್. ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಬಟನ್ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೆಲ್ಲ ಪ್ರೆಸ್ ಮಲ್ಪಲೆ. ಅವು ಪ್ರೆಸ್ ಮಲ್ತನ ನಿಗಲೆಗ್ ಯಾನ್ ಓವೇ ವೀಡಿಯೋ ಅಪ್ಲೋಡ್ ಮಲ್ತನಲ್ಲ ನಿಗಲೆ ಫಸ್ಟ್ ನೋಟಿಫಿಕೇಷನ್ ಬರ್ಪುಂಡು. ಇತ್ತೆ ಯಾನ್ ಮೂಲು ಒಂಜಿ ಕುಂಬಳನ ದೆತ್ತೊಂದೆ ಅವೇನು ಶೋಕು ದೆಕ್ಕದು ಕೊಣತ್ತೆ ತುಲೆ ನೀಟ್ ಅದು ದೆಕ್ಕದು ಕೊಣತ್ತೆ ಇತ್ತೆ ಕಟ್ ಮಲ್ತುಂಡೆ ದಾಯ ಪಂಡ ನಮೈತಾಯ್ತ ಚೋಲಿದ ಮಲ್ಪುನು ಸುಕ್ಕ ತುಲೆ ಐತೆ ನಾನು ಫುಲ್ ಕಟ್ ಮಲ್ತೀವೋ ನೋಡು. ಫಸ್ಟಿಗೆ ಕಟ್ ಮಲ್ತದು ನಮ್ಮ ಆಯ್ತ ಚೋಲಿ ಒಂತೆ ದಪ್ಪೋಡು ಕಟ್ ಮಲ್ತು ನೋಡು. ಮಸ್ತ್ ತೆಲ್ಪು ಬುಡ್ಚಿ ಒಂತೆ ಮೀಡಿಯಮ್ ದಪ್ಪೋಡು ಚೋಲಿನ ಕಟ್ ಮಲ್ತದಿವೋ ನೋಡು. ಐಕ್ ಫಸ್ಟ್ ನಿಕ್ಲು ನೆನ ನೀಟಾದ ದೆಕ್ಕದು ಕೊನೋಡು ಬೊಕ ಮಸ್ತ್ ಬುಲೆದಿತ್ತನ ಚೂರು ನಮಕೈತ ಮೇಲೆ ಪೆರಸೊಲಿ ಚಾಕುಡು ಒಂದು ಭಾರಿ ಬುಲೆದಿಜ್ಜಾಂಡು ಮೀಡಿಯಮ್ ಬುಲೆದುಂಡು ಅಂಚದು ಬೊಡ ಚಾಕುಡ್ ನಿಗ್ಲೈತ ಚೋಲಿನ ಚೂರು ಪೆರಸೊನೊಲಿ ಇತ ತುಲೆ ಈತ ದಪ್ಪ ತುಲೆ ಈತ ದಪ್ಪ ಕಟ್ ಮಲ್ತದು ದೀವ ನೋಡು. ನಮ್ಮ ಭಾರಿ ಶೋಕ ಆಪುಂಡು ನಿಕ್ಲು ಒಲಾಣ ದೇವಸ್ಥಾನಗ ಪೂರ ಪೋಂಡ ತೂದಿಪ್ಪರು ಆಯ್ತ ಕುಂಬಳದ ಚೋಲಿದ ಒಂಜಿ ಸುಕ್ಕ ಮಲ್ಪೆರು ಮಸ್ತ್ ಶೋಕ ಆಪುಂಡು. ಉಣ್ಯರೆಗ್ ಒಂಜಿ ಬುಳಂತೆ ಒನ್ಪುಗು ಬೊಕ್ಕ ಒಂಜಿ ಸಾಂಬಾರ್ದೊಟ್ಟಿಗೆ ಆತನ ಟೊಮೆಟೊ ಸಾರ್ದೊಟ್ಟಿಗೆ ಒಂಜಿ ಸುಕ್ಕ ಇತ್ತಂಡ ಅವು ಒಂಜಿ ರುಚಿಯೇ ಬೇತೆ ಪೂರ ಮಸ್ತ್ ದೇವಸ್ಥಾನಡ್ ಪೂರ ಒಂದು ಕಜ್ಪು ಇಪ್ಪುಂಡು. ನಮ್ಮ ತುಲೆ ಒಂದು ಐತ ಕುಂಬಳ ಬುಡ್ಚಿ ನಮಕಿತ್ತೆ ಅವು ಬೊಡಾಣ ಸಾಂಬಾರು ಮಲ್ತೊನೊಲಿ ಒಂದು ಐತ ಚೋಲಿನ ಪೂರ ದೆತ್ತದಿವೊಂಡ ತುಲೆ ಐತ ಚೋಲಿನ ಪೂರ ಇಂಚ ಈತೆ ದಪ್ಪ ದೆತ್ತದಿವು ನೋಡು. ನಮ್ಮ ಒಂದಿನವರ ಲುಂಬೋನ್ಗ ಫಸ್ಟ್ ಈತ ಲುಂಬುದು ಕೊಣತೆ ಒಂದಿನೈತೆ ಕಟ್ ಮಲ್ತೊ ನೋಡು ತುಲೆ ಒಂದೊಂತೆ ಅಂತೆ ಮೆಲ್ಲ ಕಟ್ ಮಲ್ಪುಡು ದಯಪಂಡ ಐತ ಚೋಲಿ ಅಂತೆ ಗಟ್ಟಿ ಇಪ್ಪುಂಡು ಕುಂಬಳದ ಅವು ಅಂಚಿಂಚಿ ಮೂರ್ನಾಗ ಕತ್ತಿ ಮೂರ್ನಾಗ ಅಂಜಿಂಚಿ ಪಲ್ಟಿ ಅವನುಂಡು ತುಲೆ ಚಾಕುಡ್ಲಾತೆ ಜಾಗ್ರತೆಡು ಮೂರುಡು ಇಂಚ ನಮ್ಮ ಎಲ್ಲೆಲ್ಲಿಯ ಸೈಜ್ ಕಟ್ ಮಲ್ತದು ದೀವನ್ಗ ಪೂರ ಚೋಲಿನ್ಲ ಅಂಚನೆ ನಮ್ಮ ಕಟ್ ಮಲ್ತದು ದೀವನ್ಗ. ಮಸ್ತ್ ಮಲ್ಲ ಪೀಸಲ ಬೊಡ್ಚಿ ಅಂಚನೆ ಬಜ್ಜಿ ಎಲ್ಲಿಯ ಪೀಸಲ ಬೊಡ್ಚಿ ಮೀಡಿಯಮ್ ಪೀಸ್ ಮಲ್ತಂಡ ಯಾವು ಒಂದೊಂತುಲೆ ನಮ್ಮ ಇಂಚನೆ ಕಟ್ ಮಲ್ತದು ದೀವ ನೋಡು ಪೂರ. ಮಸ್ತ್ ಒಂಜಿ ಶೋಕ ಆಪುಂಡು ಸುಕ್ಕ ನೆತ್ತ ತಿನಿಯರೆ ನಮಕ್ ಗಂಜಿ ದೊಟ್ಟುಗ್ಲ ಒಣಸಗ ಭಾರಿ ಶೋಕ ಆಪುಂಡು. ಯಾನ್ ಮೂಲು ಮಲ್ತನ ಮಸಾಲ ಮಸ್ತ್ ಒಂಜಿ ಪರಿಮಳ ಆದ ದೇವಸ್ಥಾನ ಎಂಚ ನಮಕ್ ಪರಿಮಳ ಎಪ್ಪುಂಡು ಅಂಚನೆ ಹುಂದುಲ ಸೇಮ್ ಮಸ್ತ್ ಪರಿಮಳ ಆದ ಉಣ್ಯರೆಗ್ ಭಾರಿ ಖುಷಿ ಆಪುಂಡು. ಖಂಡಿತ ಅವರ ನಿಕ್ಲು ಟ್ರೈ ಮಲ್ಪುಲೆ ಕುಂಬಳದ ಚೋಲಿನ ಖಂಡಿತ ದಕ್ಕೊಡ್ಚಿ ಇಂಚ ತುಲೆ ಕಟ್ ಮಲ್ತದು ದೀವಂಡೆ ನೆತ್ತ ಸುಕ್ಕ ಮಲ್ಪು ನೀವು ಪೂರ ಕಟ್ ಮಲ್ತದು ಕೊಣಪ್ಪೆ ತುಲೆ ಅವು ಪೂರ ಕಟ್ ಮಲ್ತ ನಂಗೆ ಎಂಕ್ ಈತ್ ತಿಕ್ಕಂಡು ಖಾಲಿ ಚೋಲಿನೇ ದೆತ್ತನ ನಮಕೊಂತೆ ತಿನ್ನಿರೆ ಆತ ಖುಷಿ ಆಪುಜಿ ಐಕೆ ಅಂಚೂರು ದಪ್ಪ ಕಟ್ ಮಲ್ತೀವನ್ನಿ. ಇದೇ ತುಲೆ ಒಂಜಿ ಬಾಣಲೆಗೆ ಏನೊಂಜಿ 2 ಸ್ಪೂನು ಎಣ್ಣೆ ಪಾಡಿಯೆ ಐಕಿತ್ತೆ ಫಸ್ಟ್ ಮುಂಚಿ ಪಾಡ್ದು ಪೊತ್ತೊನ್ಗ ನಮ್ಮ ಇತ್ತೆ ಮರಿಯಲ ಅಂಚ ಫುಲ್ಲು ಮೋಡ ಮೋಡ ಕತ್ತಲೆ ಕತ್ತಲೆ ಉಂಡು ಮಸ್ತ್ ಮೋಡ ಮುಲ್ಪ ತುಲೆ ಇತ್ತೆ ಮುಂಚಿನ ಅಂಚನೆ ಒಂಜಿ 2 ನಿಮಿಷ ಫ್ರೈ ಮಲ್ತದು ಆಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಉರ್ದ ಬೇಳೆ ಪಾಡ್ಗ ಒಂತೆ ಒಂಜಿ ಅರ್ಧ ಸ್ಪೂನ್ದಾತು ಉರ್ದ ಬೇಳೆ ಅವೆಲ್ಲ ನಮ್ಮ ಇಂಚನೆ ಫ್ರೈ ಮಲ್ಪುಡು. ಒಂದು ಚೂರು ಫ್ರೈ ಆಯ್ನ ಬೊಕ್ಕ ನಮ್ಮ ಒಂದು ಮೆತ್ತೆ ಪಾಡುಡು ನೆನಪುದಿಲ್ಲ ಫ್ರೆಂಡ್ಸ್. ಒವೇ ಒಂಜಿ ನಮ್ಮ ಒಂದು ಫ್ರೈ ಮಲ್ಪನಾಗ ನಮ್ಮ ಚೂರು ಒಂಜಿ 2 ನಿಮಿಷ ಫ್ರೈ ಮಲ್ತದ ನೆಕ್ಸ್ಟ್ ಪಾಡುಡು ಇತ್ತುಲೆ ಬೇರ್ ಸೊಪ್ಪುಲ ಪಾಡಿಯೆ ನೆಕ್ ಹಿಂಗ್ ಪಣ್ಣ ದಾಯ ಪಂಡ ಅವು ಹಿಂಗ್ ಪಾಂಡ ಈ ಮಸಾಲಾಗ ಅವು ಪರಿಮಳನೇ ಮಸ್ತ್ ಒಂಜಿ ಹಿಂಗ್ ಮಸ್ತ್ ಪರಿಮಳ ಕೊರ್ಪುಂಡು ನಮ್ಮ ಮಸಾಲಾಗ ಅಂಚಾದ ನಿಗ್ಲು ಹಿಂಗ್ ಚೂರು ಪಾಡ್ಲೆ ಬೊಕ ನೆಕ್ ಜೀರಿಗೆ ಪಾಡ್ಯ ಒಂಜಿ ಅರ್ಧ ಸ್ಪೂನ್ ದಾತ್
ಚೂರು ಫ್ರೈ ಮಲ್ತಿ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಕೊತ್ತಂಬರಿ ಉಂದೆನಿತ್ತ ನಮ್ಮ ಮೀಡಿಯಮ್ ಫ್ಲೇಮ್ಡೆ ಅತನ ಲೋ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು ಒವ್ವೇ ಕಾರಣಕ್ಕೆ ಒಂದೇನು ಕರ್ಂಚರೆ ಬುಡಿಯರೆ ಬಲ್ಲೆ ಇದು ತುಲೆ ಒಂದೇ ನಮ್ಮ ಫ್ರೈ ಮಲ್ತ ಆಂಡ್ ಇದು ಚಪ್ಪೆ ಆವಡೊಂದು ಇದು ತುಲೆ ಅವು ಚಪ್ಪೆ ಆಯ್ಬೋಕೆ ಮಿಕ್ಸಿ ಜಾರ್ಗೆ ಪಾಡ್ದು ಪೊಡಿ ಮಲ್ತು ಕೊಣಪ್ಪೆ ಮಸ್ತ್ ಸಣ್ಣ ಪೊಡಿ ಅವಡೊಂದು ದಾಲ ಇಜ್ಜಿ ನಮಕ್ ಸುಕ್ಕ ಮಲ್ಪರೆಗ ತುಲೆ ಈತ ಪೊಡಿ ಅಂಡ ಯಾರು ಈತ ಯಾನು ಒಂದೇನು ಒಂಜಿ ಪ್ಲೇಟಿಗೆ ಪಾಡೋನ್ವೆ ಈತ ನಮ್ಮ ನೆಕ್ ಚೂರು ಉಪ್ಪು ಪಾಡೋಡು ದಯಪಂಡ ನಮ್ಮ ತಾರೈಲ ಪಾಡುವ ಅಪ್ಪಾಗ ತಾರೈದೊಟ್ಟು ಚೂರು ನೆಕ್ ಉಪ್ಪುಲ ಪಾಡ್ಗ ಒಂಚೂರು ಒಂಜಿ ಅರ್ಧ ಚಮಚದಾತ ಬೊಕ್ಕ ನೆಕ್ಕೆನ ತಾರೈ ಪಾಡೊಂದುಲ್ಲೆ ಒಂಜಿ ವಾಟಿ ಆವು ಆತ ತಾರೈ ತುಲೆ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪೊಡು ಇಂಚ ಕೈ ಇಟ್ಟು ತುಲೆ ಇಂಚ ಒಂಥರ ಮಸಾಲೆಲ್ಲ ತಾರೆಲ್ಲ ತಿಕ್ಕದು ಮಿಕ್ಸ್ ಮಲ್ತಂಡ ಶೋಕು ಮಿಕ್ಸ್ ಹಾಪುಡು ತುಲೆ ಇಂಚ ನೀಟಾದ ಮಿಕ್ಸ್ ಅನ್ನೊಂದು ಸೈಡ್ ದೀಕ ಇತ್ತೆ ಅವೇ ಬಾಣಲಿಗೆ ಒಂತೆ ಎಣ್ಣೆ ಪಾಡ್ದು ಅವು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಸಾಸಿವೆ ತುಲೆ ಪಟ ಪಟ ಪುಡವರೆ ಸ್ಟಾರ್ಟ್ ಆಡು ಇತ್ತೆ ನಮ್ಮ ಒಂದು ಸರಿ ಪುಡವಡು ಅಪ್ಪಾಗ ನಮ್ಮ ನೆಕ್ಸ್ಟ್ ನೆಕ್ ಕೆಂಪು ಮುಂಚಿನ ಕಟ್ ಮಲ್ತದ ಪಾಡ್ಗ ಒಗ್ಗರಣೆಗೆ ಒಂದು ಇದು ಮುಂಚಿ ಚೂರು ಫ್ರೈ ಆಯ್ನಾಗ ನಮ್ಮ ಬೇರ್ ಸೊಪ್ಪು ತುಲೆ ಇಂಚಿನೊಂಜಿ 2 ನಿಮಿಷ ಇಂಚ ಫ್ರೈ ಆಯಿ ಬೊಕ್ಕ ನಮ್ಮ ಚೂರು ನೆಕ್ಲ ಹಿಂಗೆ ಪಾಡೋಡು ಹಿಂಗೆ ಪಾಡ್ಜಿನ ಒಗ್ಗರಣೆದ ಒಂಜಿ ಪರಿಮಳನೇ ಬೇತೆ ಹಿಂಗೆ ಪಾಂಡ ಮಸ್ತ್ ಪರಿಮಳ ಶೋಕು ಬರ್ಕೊಂಡು ಇತ್ತೆ ಅಂತಲೇ ಕಟ್ ಮಲ್ತಿ ಒಂದಿನ ಕುಂಬಳ ಅವೆಲ್ಲ ನೆಕ್ಕೆ ಪಾಡ್ದು ಒಂಜಿ 2 ನಿಮಿಷ ನಮ್ಮ ಫ್ರೈ ಮಲ್ಪೊಡು ಒಂದೇನು ಯಾನ್ ಇತ್ತೆ ಕೆಲ ಮಸ್ತ್ ವೀಡಿಯೋನ್ ಪೂರ ಅಪ್ಲೋಡ್ ಮಲ್ತದ ಆತಂಡು ಅವಿನ ಖಂಡಿತ ನಿಗುಲುವರ ತುಲೆ ಇತ್ತೆ ಅನ್ನಕ್ಕೊಂಜಿ ಏತು ಬೋಡ ಆತು ಹೊರ ನಮ್ಮ ಉಪ್ಪು ಪಾಡ್ದ ಮಸಾಲೆಗೆ ಅಂಚ ನೆಟೆ ಒಂದು ತರಕಾರಿಗೆ ಬೋಡ ಏನಾಯ್ತು ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪುಗ ನೆಕ್ಸ್ಟ್ ನಮ್ಮ ನೆಕ್ ಟೊಮ್ಯಾಟೊ ಒಂಜಿ ನಿಗಲ ಏತು ಕುಂಬಳದ ಎತ್ತೊಂದರ ಆಯ್ತಾ ಚೋಲಿ ಐತ ಮಿತ್ತಗ ಯಾಮುಲ್ 2 ಟೊಮೆಟೊ ದೆತ್ತೊಂದೆ ಒಂಜಿ ಕುಂಬಳಕಾಯ್ದ ಚೋಲಿನ 2 ಟೊಮೆಟೊ ದೆತ್ತೊಂದೆ ಇತ್ತೆ ಒಂದೇ ನಮ್ಮ ಶೋಕು ಮಿಕ್ಸ್ ಮಲ್ತದ ಒಂಜಿ 10 ನಿಮಿಷ ಮುಚ್ಚಳ ಮುಚ್ಚಿದು ಮೀಡಿಯಮ್ ಫ್ಲೇಮ್ಡ್ ಬೇಯ್ಪೋಡು ನೀರು ಪಾಡ್ರೆ ಪೋಪಿನ ಬೊಡ್ಚಿ ಅವೇ ನೀರು ಬುಡ್ಪುಂಡು ಕುಂಬಳದ ಇದು ನಮ್ಮ ಮುಚ್ಚಿದು ಬುಡ್ಕ ತುಲೆ ಈತೆ ಒಂದು ಆಂಡ್ ಒಂಜಿ 10 ನಿಮಿಷ ಆಂಡ್ ಈತೆ ತುಲೆ ಒಂದು ಬೇಯ್ತುಂಡು ಐತ ಕಲರ್ಲ ಚೂರು ಚೇಂಜ್ ಆಂಡ್ ಬೇಗ ಬೇಯ್ಪುಂಡು ಒಂದು ಯಾನಿಕ್ಕು ನೀರು ಪಾಡ್ದು ಜಾಂಡಲ ತುಲೆ ನೆಟ್ಟು ಈತ ನೀರು ಬುಡ್ತುಂಡು ಇತ್ತೆ ನಮ್ಮ ಒಂಜಿ 2 ನಿಮಿಷ ಇಂಚ ಮಗ್ತದ ಅನ್ನಗ ಅವು ತುಲೆ ಬೇಯ್ತುಂಡು ಒಂಜಿ 10-15 ನಿಮಿಷ ತುಲೆ ಅವು ಬೇಯ್ಪುಂಡು ನಮ್ಮ ಮೀಡಿಯಮ್ ಫ್ಲೇಮ್ಡ್ ಬೇಯರೆ ದೀಂಡ ತುಲೆ ಒಂದು ಬೇಯ್ತುಂಡು ಈತ ನೆಕ್ಸ್ಟ್ ನಮ್ಮ ಮಸಾಲ ಮಲ್ತಿದ್ದ ಅವೇನ ನೆಕ್ಕ ಪಾಡ್ದು ಶೋಕು ಬೆರವುಗ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದಾರ ನಿಕ್ಲೆ ಪೂರ ಮಸ್ತ್ ಧನ್ಯವಾದ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪುಲೆ ನಿಕ್ಲಿಗೆ ಇಷ್ಟ ಅಂಡ ಖಂಡಿತ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಎನ್ನ ವಿಡಿಯೋ ನಿಕ್ಲಿಗೆ ಎಂಚ ಆತಂಡು ಪಂಡದು ಒಂಜಿ ಕಮೆಂಟ್ ಮಲ್ತದು ಪನ್ಲೆ ಇತ್ತ ತುಲೆ ಒಂಜಿ ಮಿಕ್ಸ್ ಮಲ್ತದು ಪೂರ ಮಸಾಲ ಒಂಜಿ 2 ನಿಮಿಷ ಕೂಡ ಸ್ಲೋ ಫ್ಲೇಮ್ಡೆ ಮುಚ್ಚಳ ಮುಚ್ಚಿದು ದೀಪೆ ತುಲೆ ಇತ್ತೆ ಆಂಡ್ ನಮ್ಮ ಕುಂಬಳದ ಚೋಲಿದ ಒಂಜಿ ಪಲ್ಯ ರೆಡಿ ಆಂಡ್ ಅಪಂಡ ದಾಯ ತಡ ನಿಗುಲು ಕುಂಬಳದ ದಾದಾಂಡ ಒಂಜಿ ಸಾಂಬಾರ್ ದಾದಾಂಡ ಮಲ್ಪರೆ ಇತ್ತಂಡ ಐತ ಚೋಲಿನ ಖಂಡಿತ ದಕ್ಕೊಡ್ಚಿ ಐಟ್ ಮಸ್ತ್ ಚಟ್ನಿ ಲಾಪುಡು ಅತ್ತಂಡ ಕುಂಬಳದ ಸುಕ್ಕ ಲಾಪುಡು ಖಂಡಿತ ಅವರ ಟ್ರೈ ಮಲ್ಪುಲೆ ಎಂಚ ಆತನಂದು ಪನ್ಲೆ ನಿಕ್ಲೆ ಪೂರಕ್ಲೆಗ್ಲ ಈವೆನ್ ಎನ್ನ ವಿಡಿಯೋ ತುಯ್ನೇಕ ಮಸ್ತ್ ಧನ್ಯವಾದ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲ ಸಪೋರ್ಟ್ ಹೆಂಗೆ ಮಸ್ತ್ ಅಗತ್ಯ ಅಂಚನೆ ಈ ಒಂಜಿ ವಿಡಿಯೋ ಎಂಚಾತನ ಬಂದು ಕಮೆಂಟ್ ಮಲ್ತು ಪನ್ಲೆ ನಿಕ್ಲೆ ಪೂರಕ್ಲೆಗ್ಲ ಕೊಡೋರ ಧನ್ಯವಾದ.